ಆಯ್ಸಪುತ್ರದ್ದು ನಿಪ್ನ ಮಾತಾ ವೀಕ್ಷಕರಲ್ಲ ನಮಸ್ಕಾರ ನಮೈನಿ ಬಲ್ಕುಂಜೆ ಗೊತ್ತದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕಂಬಳ ಕೊಟ್ಟಡಲ್ಲ ಇವೊಂಜಿ ಕಂಬಳ ಕೊಟ್ಟಡು ನಮ್ಮಟ್ಟುಗುಳ್ಳಿರು ನಿಕ್ಲೆ ಮಾತಿರಲ್ಲ ಚಿರಪರಿಚಿತರು ಕಂಬಳ ಕೊಟ್ಟಡು ಸದ್ಯಡು ಬಾರಿ ಆದ ಪುದರ್ ಮಲ್ತನ ಕಕ್ಕಿ ಬದೋ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಇಲ್ಲೇರು ನಮಸ್ಕಾರ ಕೃತಿಕೆರೆ ನಮಸ್ತೆ. ಈ ಸರ್ತಿದ ಸೀಸನ್ ದ ಮೋಸ್ಟ್ಲಿ ಕಡೆಯತ್ತ ಕಂಬಳ ಎಂಚಾಂಡ್ ಈ ಸರ್ತಿದ ಸೀಸನ್ ಐತ ಬಗ್ಗೆ ಪನ್ಪುಂಡ ಈ ಸರ್ತಿದ ಪಂಡ ಎರುಕು ಮೆಡ್ಲಾಂಡ್ 17 ಮೆಡ್ಲಾಂಡ್ 4 ಕಂಬ್ಲಾಡ್ ಸೋತುಂಡೇರು ನೀವು ಕೊಳಕೆದ ಪನ್ನೊಂದು ಕೊಲಕೆದ ಪದ್ರಾಡ್ ಕಂಬ್ಲಾಡ್ ಫಸ್ಟ್ ಮೂಜಿ ಸೆಕೆಂಡ್ ಬೊಕ್ಕ 4 ಕಂಬ್ಲಾಡ್ ಸೋತುಂಡೇರು ಅಂಚ ಅವು ನಮ್ಮ ನಕ್ರೆದ ಪುತಾರಡ್ ಪೂರ ಗಿಡ ಅಂಚ ಅವಾಗ್ಲೇ ಒಂಜಿ 21 ಪಾಯಿಂಟ್ ಆಗ್ಲೇಗ್ ಪೋಂಡು ಅಂಚ ಒಂದು ಎಂಕ್ಲೆಗ್ 37 ಪಾಯಿಂಟ್ ಆದಿತ್ತೇನೆ ಕೊಲಕೆದ ಪುತಾರಡ್ ಅಂಚ ಅವ ಚೂರು ಅಗ್ಲ ಪುತಾರಡ್ ಗಿಡದ ಚೂರು ಸಮಸ್ಯೆ ಅಂಡ್ ಅಂಚ ನಾಯರಡ್ಲ ಏರು ಗಿಡ ದಿತ್ತಾರು ಎಂಚೆತ್ತುಂಡು ನಾಯರಡ್ ನಿಕ್ಲ ಇಲ್ಲದ ಪುದರ್ಲ ಗಿಡ ದಿತ್ತಾರು ಬೇತೆ ಬೇತೆ ಟೀಮ್ ದೊಟ್ಟು ಗಿಡ ದಿತ್ತಾರು ನಾಡ್ದಟ್ಲ ಅವು ಫೈಟ್ ಇತ್ತು ಬಾರಿ ಚೆನ್ನಾಗಿ 10 ಮೆಡ್ಲ್ ಆಂಡ 10 ಮೆಡ್ಲ್ ಆಂಡ ಅಂಚ ಬೇತೆ ಬೇತೆ ಏರು ಪಾಡದಿತ್ತಾರು ಬೇತೆ ಚೆನ್ನ ಪೂರ ಒಟ್ಟು ಪಾಡ್ನಟ್ಟು ಮೆಡ್ಲ್ ಅಂತ ಫೈಟ್ ಎಂಚೆತ್ತುಂಡು ಕೃತಿಕರ್ ಈ ಸರ್ತಿದ ಫೈಟ್ ಈ ಸರ್ತಿದ ಅವೇ ಬಲ್ಲುಡ್ಲ ಫೈಟ್ ನೇರಡ್ಲ ಫೈಟ್ ಉಂಟು ನೇರಡು ಬಾರಿ ಫೈಟ್ ಇತ್ತು ಓವೇರ್ಲು ಪಾರ್ವ ಓವೇರ್ಲು ನಲ್ಪಂದ್ ಟ್ರಾಪ್ಸ್ ಅಂಚ ಬಾರಿ ಬಿಗು ಇತ್ತು ಅಂದ್ ಬಿಲ್ಲು ಇಲ್ಲಲ್ಲಿ ಕವೆ ಎರು ಜನತೆ ಸಟ್ಟೆ ಅದೇ ಕುದಿಟ್ಲ ಕರೆಕ್ಟ್ ಸಟ್ಟೆ ಅದೇ ಜಾಂಡೆ ಬೊಕ್ಕ ನೂಜಿ ಪಾಡಿ ಗೋಪಿ ತಿಕ್ಕಂಡು ಬೊಕ್ಕ ಒಂಜಿ ಪಾಲ್ತಾರ ದಪ್ಪು ಬೊಕ್ಕ ಕೃಷ್ಣಾಪುರದ ಏರು ಪಾಡಿ ಕೃಷ್ಣಾಪುರದ ಬೈಲೂರದ ಬೈಲೂರದ ಬೊಲ್ಲನ ಕುದಿಮಂತ ಅವಾಯ್ಚಿ ಬೊಕ್ಕ ಕೃಷ್ಣಾಪುರ ಪಾಡಿ ರಡ್ಡು ಕಂಬ್ಲ ಪಾರ್ನು ಮತ್ತದ ಕರೆಕ್ಟ್ ಚೂರು ಮೈನಸ್ ನಂಚ ನೂಜಿಪಾಡಿದ ಗೋಪಿ ದೊಟ್ಟಿಗೆ ಮೆಟ್ಲಾತುಂಡು ಮೆಟ್ಲಾತನ್ 4 ಮೆಟ್ಲಾತನ್ ನೂಜಿಪಾಡಿದ ಗೋಪಿ ನೊಟ್ಟಿಗೆ ಪಾಂಚನೊಟ್ಟಿಗೆ ಅಂದ್ ಪಾಂಚನೊಟ್ಟಿಗೆ ಸುರತ್ಕಲ್ ಪಾಂಚೆ ಐಟ್ 4 ಮೆಟ್ಲ ಐಟ್ ಆತನೆ ಒಮ್ಮಂಜುರುಡು ಫಸ್ಟ್ ಕಡ್ಪಾಡಿ ಫಸ್ಟ್ ಬಂಗಾಡಿ ಫಸ್ಟ್ ವೇಣೂರುಡು ಸೆಕೆಂಡ್ 4 ಮೆಟ್ಲ ಆತನೆ ಟೀಮ್ ದಾಖಲ ಸಹಕಾರ ಎಂಚೆತ್ತುಂಡು ಕೊಳಕೆ ಟೀಮ್ ದಾಖಲ ಎಡ್ಡೆತ್ತನ ಸಹಕಾರ ಪೂರ ಸಪೋರ್ಟ್ ಉಳ್ಳೇರು ಪೂರ ದುಂಬುದ ಪರ ಮಂಡೇರು ಅಂಚ ದಾದ ಪನ್ಪಾರ ಇರೊಂಜಿ ಸಾಧನವಾಗಿ ಒಂಜಿ 2-3 ವರ್ಷದ ಬಾರಿ ಪುದರ್ ಮಲ್ತೊಂದುಲ್ಲಾರ ಕಂಬಳ ಕೊಟ್ಟರು ದಾದ ಪನ್ಪಾರ ಅವು ಸಾಧನ ಅಂಡ ಎರು ಎಂಕ್ ಬೋಡ ಅಂಚ ತಿಕ್ಕಂಡು ಎರು ಎಡ್ಡೆ ಎತ್ತನ ಮಾತ್ರ ಎಂಕ್ಲ ಮೆಡ್ಲ ಅಂಪೇರ ಎರು ಬೋಡತೆ ಮೈನ್ ಎಂಚೆ ಗಿಡ ನಿತ್ತನ ಎರು ಇತ್ತನ ಮಾತ್ರ ಎರು ಇಜ್ಜನ ನಮಕ್ ದಾಲ ಅಂಪೇರ ಏತು ಬಾರ್ನಿರು ಆನಂದರ್ಲ ಇತ್ತೇರು ಆನಂದಪುರಕ್ಕೆ ಆನಂದರ್ ಇತ್ತೇರು ಬೊಕ್ಕ ಮುತ್ತಪನ್ನೆ ವಿನಯರ್ ದಿಲೀಪ್ ಮಮ್ಮದಕ್ಕ ಬೊಕ್ಕ ಆರು ನಕ್ರೆ ದೈಮಾಮು ಮಂಜನ್ನೆ ಪೂರ ಇತ್ತೇರು ಸುರೇಶನ್ನೆ ಒಕ್ಕಾಡಿ ಅಂಚ ಈ ಸರ್ತಿ ಇರೆಗ್ ಬಲ್ಲದ ಮಲ್ಲೇಡ್ ಮೆಡ್ಲಾತ ನಾರದ ಮಲ್ಲೇಡ್ ಆತುಂಡು ಎಲ್ಲಿ ವಿಭಾಗಡ್ ಮೆಡ್ಲಾದಿತ್ತು ಎಲ್ಲಿಯ ವಿಭಾಗಡ್ ಒಂಜಿ ಗಿಡದ ಸೆಮಿತ್ತ ಸಾಲ್ ಗಿಡದ ನೀವು ಅಲ್ಪ ನಾವರ ಕಂಬ್ಲಾಡ್ ಮಂಜನನಗಲ್ಲ ಪದವ ಕಾಣಕದಿದ್ರು ಅವು ಫೈನಲ್ ತುಂತದೆ ಬೊಕ್ಕ ಯಾನ ಗಿಡ ಐತಿ ಫೈನಲ್ ಗಿಡ ಹೋಜಿನ್ ಪಂತೆ ಸುರುಕಿ ಅಂಚ ಇದು ಫಿಟ್ನೆಸ್ ಬರ ಎಂಚ ಮೇಂಟೈನ್ ಮಲ್ಪರಿ ಫಿಟ್ನೆಸ್ ನಾರ್ಮಲಿ ಇತ್ತಲ್ಲ ಎಜುಕೇಶನ್ ಮಲ್ತೊಂದಿಲ್ಲ ಇರು ಕಂಪ್ಲೀಟ್ ಮಾಡ್ತಾರೆ ನಂದಾದ ಪ್ಲಾನ್ ಇರ ನೆಕ್ಸ್ಟ್ ನಾ ಬಿಸ್ನೆಸ್ ಮಾಡ್ಕೊಡಿ ಬಿಸ್ನೆಸ್ ಮಾಡ್ತಾರೆ ಅಂತ ಇರ್ಲನ್ ಏರು ಕಟ್ಲೆಕ್ ಆವಡೆ ಏರು ಕಟ್ಟೊಂಡು ಎರುಂಡಿಲ್ಲ ಅಂಚತ್ತು ಈರ ಪೂದಾಡೆ ಗಿಡವಳಿ ಎನ್ನ ಬುತ್ತಲ್ಲ ಏರು ಇಲ್ಲ ದೊಡಪಣಗಳ ಬುತ್ತಟ್ಟಿ ಏತರ್ಸ ಅಂಗಲ್ಲ ಯಾನ್ ಕಟ್ನಲ್ಲಿ ಏರು ದೊಡಪಣಗಳ ಬುತ್ತಟ್ಟಿ ಗಿಡ ಈ ಸರ್ತಿ ನನಪತಿ ಫ್ರೆಂಚಿನ ಮೆಡ್ಲ್ ಔಮಿನಿ ಉಂಡ ಪಂಡ ಬಾರಿ ಫೈಟ್ ಸಾಲ್ ಇತ್ತುಂಡು ಇರ್ನ ಇರು ಬಾರಿ ಪಿರ ಇತ್ತು ಆಂಡಲ ಪಾಸ ಅಂಡು ಅಂಚೆ ಮಿನಿ ಇತ್ತುಂಡ ಮುರಾಣಿದ ಕಂಬ್ಲಾಡು ಗುರುಪುರ ಕಂಬ್ಲಾಡು ಎಂಕ್ಲೇರು ಬಾರಿ ಪಿರ ಇತ್ತು ಏರ್ನೊಟ್ಟು ಒಂದು ಮಿಜಾರ್ದ ಐಟ್ ಬಾರಿ ಫಿನಿಶಿಂಗ್ ಅಂತ ರಾಜಿ ಒಂಜಿ ಏರು ಫಿನಿಶಿಂಗ್ ಅಂತ ರಾಜಿ ಅವೇರಿ ನಿಕ್ಲೆ ಬಾರಿ ಇಂಪಾರ್ಟೆಂಟ್ ಇತ್ತು ಬಾರಿ ಇಂಪಾರ್ಟೆಂಟ್ ಪಾಯಿಂಟ್ ಇನಿ ಮೈನಸ್ ಅಂದ್ ಬೊಕ್ಕ ಇನಿತ ರೇಸ್ ಇನಿತ ಬಾರಿ ಮಾಡು ಇಲ್ಲ ಮಾಡಿ ಅಂಚ ಇನಿ ಫಸ್ಟ್ ಆವಡಿತ್ತು ನಿಂಕ್ಲು ಏತಾನಲ್ಲ ಇಜನ್ ಚಾಂಪಿಯನ್ ಆಗ್ಲೇಬೇಕು ನಂದಲಿಕೆ ಅಂಚ ನಂದಲಿಕೆ ತಕ್ಕಲ್ನ ಫೈಟ್ ಎಂಚಿತ್ತು ಒಯ್ಕೆ ಅನ್ನೊಂದಿಲ್ಲ ಪಂಡ ಫಸ್ಟ್ 10 ವರ್ಷ ಕಂಬಳ ಮೆಡ್ಲೆ ಆರ್ತಿ ಜಂಡಕ್ಲೆಗ್ ಬೊಕ್ಕ ಆಕಲ ಒಂಜಿ ಕಮ್ ಬ್ಯಾಕ್ ಐತ ಬಗ್ಗೆ ಪಂಡ ಫಸ್ಟ್ ಆಗ್ಲೆಗ್ ಎರು ಇಜ್ಜಾಂಡ್ ಸರಿ ಕಟ್ಟಾಯಿನ ಬೊಕ್ಕ ಆಗ್ಲೆಗ್ ಎರು ಅವು ತಿಕ್ಕಂಡು ಸೋಮು ತಿಕ್ಕಂಡು ಅವು ರಡ್ಡು ಸೇರ್ದು ಒಟ್ಟಿಗೆ ಪಾರಿಯ ಸೋಕು ಒಂಜಿ ಬಕ್ಕರಟಿ ಅಲ್ಲಿ ಮಲ್ಲೆ ಇರ್ಲು ಬೊಕ್ಕ ಗಿಡ ಸೋಕು ಅಂತದ್ದು ಒಂದಿಷ್ಟು ಒಂದಿತ್ತು ತೊಂದರೆಜಿ ಕ್ಲೋಸ್ ಇಲ್ಲ ಪಾತೆರೋ ಅಲ್ಪ ಮಾತ್ರ ಕಾಂಪಿಟೇಷನ್ ಅಲ್ಪ ಮಾತ್ರ ಕರೆಕ್ಟ್ ಹೆಚ್ಚು ಟಾಂಕಿ ತಲವತ್ತು ಪೂರ ಪಾತೆರೋ ಅಂಚ ಓಕೆ ಆವಡ ಕೃತಿಕ್ ಅವಡ್ರೆ ಇದು ಬರ್ತ ಪಾತಿರಿಯರು ಕಂಬಳ ಕೊಟ್ಟರೆ ನನಾತ್ ಪುದರ್ ಮಲ್ಪ್ಲೆ ನನಾತ್ ಮೆಡ್ಲ ಆವಡ್ ಫೈನಲ್ ರೆಡಿ ಒಂದಲ್ಲ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು